ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಇನ್ನೊಂದು ಹೊಸ ಒಂದು ಸಬ್ಜೆಕ್ಟ್ ಮುಖಾಂತರ ಬರ್ತದೆ ಪಂಡ ನಮಗೂ ಯೂಟ್ಯೂಬ್ಗೆ ಸಂಬಂಧಪಟ್ಟಂಚಿನ ಒಂದು ವಿಷಯ. ಪಂಡ ನಮ್ಮನ ಆಡ್ಸನ್ ಅಕೌಂಟ್ ಉಂಟತ ಅವು ಪಂಡ ನಿಗ್ಲಿನ ಡಾಕ್ಯುಮೆಂಟ್ ವೆರಿಫಿಕೇಶನ್ ಆಯ್ಕ ನಿಗ್ಲೆ ಒಂದು ಪಿನ್ ಜನರೇಟ್ ಮಂತ್ ಕಟ್ಬಿಡ್ಬೇರೆ ಗೂಗಲ್ ಆಡ್ಸನ್ದಾಗಲಿ ಅವು 6 ಡಿಜಿಟ್ ನಂಬರ್ನ ಒಂದು ನಂಬರ್ದ ಪಿನ್ ಪಂಡ ನಿಗ್ಲಿಗೆ ಮೈಲೇ ಬರ್ಪುಂಡು. ಪಂಡ ನಿಗ್ಲಿನ ಪಿನ್ ಜನರೇಟ್ ಆತಂಡು ನಿಗ್ಲಿನ ಅಡ್ರೆಸ್ಗೆ ಬರ್ಪುಂಡು. ಪಂಡ ಅವು ಬರಿಯರ 2 weeks ಅಥವಾ 4 weeks ದಿತ್ತುಂಡು ಎಂಕ್ ಪಂಡ 9 days ಬರ್ತಂಡು ಎನ್ನ ಇಲ್ಲಡೆಗೆ. ಸೊ ತೊಲೆ ಈ ರೀತಿ ಒಂಜಿ ಪಿನ್ ನಂಬರ್ ನಮಗೂ ಗೂಗಲ್ ಆಡ್ಸನ್ನಾಗಿ ಕಟ್ಬಿಡ್ತಾರೆ. ಪಂಡ ಒಂದು ಇಲ್ಲಡೆಗೆ ಬರ್ಪುಂಡು. ಸೊ ಯಾನಿತ್ತೆ ಬೆಂಗಳೂರು ಉಳ್ಳೆ ಸೊ ಅಂಚೆ ಇಲ್ಲಡೆ ಪೋತಿಜಿ. ಸೊ ಅವು ಒಂಜಿ ಕಲೆಕ್ಟ್ ಮಂತ್ ಅಲ್ಪದು ಏನ ಗೂಗಲ್ ಆಡ್ಸನ್ಗೆ ಆಲ್ರೆಡಿ ಏನು ಸೆಟ್ ಮಂತ್ ಪಾಡ್ತೆ ಪಂಡ ಕಂಪ್ಲೀಟ್ ಆಂಡ. ಸೊ ನಂತ ಪ್ರೋಸೆಸ್ ಇದೆ ಪಂಡ ನಿಗ್ಲೆಗ್ ಪೇಮೆಂಟ್ ಬರೀರ ಪೇಮೆಂಟ್ ಬರೋದಾಂಡ ಗೂಗಲ್ ಆಡ್ಸನ್ಡ್ $10 ಕಂಪ್ಲೀಟ್ ಆಂಡ ನಿಗ್ಲ ಬ್ಯಾಂಕ್ ಅಕೌಂಟ್ ಲಿಂಕ್ ಮಣಿಪರ ಕೇಳು ಓಕೆನಾ. 5 ಬುಕ್ಕ $100 ಆಯ್ಕ ನಿಗ್ಲ ಅಕೌಂಟ್ಗೆ ಓ ನಮ್ಮ ಕೊರ್ತನ ಬ್ಯಾಂಕ್ ಅಕೌಂಟ್ ಆಯ್ಕೆ ಕ್ರೆಡಿಟ್ ಆಗ್ಬೋದು. ಸೊ ಇನ್ನು ಆಲ್ಮೋಸ್ಟ್ ಇತ್ತೆ ಕಂಪ್ಲೀಟ್ ಆತಂಡು $70 ಆತಂಡು ನನೊಂಜಿ ಕೆಲವೇ ದಿವಸಡು ಆ ಪೇಮೆಂಟ್ ಎನ್ನ ಅಕೌಂಟ್ಗೆ ಕ್ರೆಡಿಟ್ ಆಗ್ಬೋದು. ಸೊ ಒಂಜಿ ಖುಷಿತ ವಿಷಯನೇ. ಸೊ ಸಪೋರ್ಟ್ ಮಂತ್ ನಂಚಿನ ಮಾತ್ರೆಗಳ ಎನ್ನ ಕಡೆದು ಥ್ಯಾಂಕ್ ಯು ಪಣ್ಣೋದಿಲ್ಲ ನಿಗ್ಲ್ ನಂಚಿನ ಈ ರೀತಿ ಟ್ರೈ ಮನ್ಪ್ಲೆ ಯೂಟ್ಯೂಬ್ ಚಾನಲ್ ರೆಡಿ ಮಲ್ತಿದ್ದು ಈ ಒಂಜಿ ಪ್ರೊಸೆಸ್ ಅನ್ನೋದು ನಿಗ್ಲೆ ಮಸ್ತ್ ಖುಷಿ ಆಗ್ಬೋದು. ಅನ್ನ ನಿಗ್ಲಿ ಕಷ್ಟಪತ್ತನಕ್ಕೆ ಪ್ರತಿಫಲ ಉಂಡು ಒಂದು ಪನೋಳಿ. ಸೊ ಮಾತಾಡಲ ಥ್ಯಾಂಕ್ ಯು ಇಂಚನೆ ಸಪೋರ್ಟ್ ಮಾಡ್ತಂದು ಪ್ಲೇಯರ್ಗೆ ನಂತ ವೀಡಿಯೋ ಎಂಕಲ ಫಸ್ಟ್ ಪೇಮೆಂಟ್ ಏತ್ ಬತ್ತಿನ ದಾನೆ ಸಂಗತಿ ಪಂಡದೆ ನಿಗ್ಲಿ ಕಂಪ್ಲೀಟ್ ಆದ ಪನ್ಪೆ ಆತನೇಟ ಎನ್ನ ವೀಡಿಯೋ ತೂಂದು ಪ್ಲೇ ಅಂಚನೆ ಇಂಕ್ಲೆಗೆ ಸಪೋರ್ಟ್ ಮಾಡ್ತಂದು ಪ್ಲೇ. ಬಾಯ್ ಬಾಯ್.